ಫ್ರೆಂಡ್ಸ್ ನಮಸ್ಕಾರ ಮಾತರಿಗ್ಲ ಇನಿ ನಾನು ಕ್ರೇಪ್ಸ್ದ ರೆಸಿಪಿ ಶೇರ್ ಮಲ್ಪರೆ ಒಳ್ಳೆ ನೆಕ್ ಫ್ರೆಂಚ್ ಸ್ಟೈಲ್ ಪ್ಯಾನ್ಕೇಕ್ಸ್ ಒಂದು ರೆಸಿಪಿಗೆ ಪನೊಲಿ ಒಂದೊಂಜಿ ಬ್ರೇಕ್ಫಾಸ್ಟ್ ಡಿಶ್ ಬೊಕ್ಕ ನಮ್ಮ ಪ್ಯಾನ್ಕೇಕ್ದ ಲೆಕ್ಕನೆ ಐಟ್ ಮೈದಾ ಯೂಸ್ ಮಲ್ಪುವ ನೆಕ್ಲ ಮೈದಾ ಯೂಸ್ ಮಲ್ಪರೆಂಡು ನೆತ್ತ ಖಾಲಿ ಕನ್ಸಿಸ್ಟೆನ್ಸಿ ಉಂಡು ಅವು ನಮ್ಮ ನೀರು ದೋಸದ ಬ್ಯಾಟರ್ದ ಲೆಕ್ಕ ಉಂಡು ಮಲ್ಪುನ ಸ್ಟೈಲ್ ಅಂಚೆನೆ ಪಂಡ ಐತ ಇಂಗ್ರೀಡಿಯೆಂಟ್ಸ್ ಮಾತ್ರ ಡಿಫ್ರೆಂಟ್ ಉಂಡು ನಿಕಲ್ ಒಂದು ರೆಸಿಪಿ ವರ ಮಲ್ತಿಯಡ ನಿಕಲ ಜೋಕುಲ್ 100% ನಿಕಲ ಬೇರೆ ಬೇರೆ ಕೂಡ ಅವು ಮಲ್ತದ್ದು ಕೊರ್ರೆ ನೆತ್ತ ಟಾಪಿಂಗ್ಸ್ಲ ನಿಕಲ ಖುಷಿ ಓವು ನಿಕಲ ಉಂಡು ಅವು ಪಾಡೋಲಿ ಸಿಂಪಲ್ ಬಟರ್ ಇಜಿಂಡ ನೇಯ್ ಇಜಿಂಡ ಲೆಮನ್ ಪಾಡೋಲಿ ಐಕ್ ಸ್ವೀಸ್ ಮಲ್ಪೋಲಿ ಬೊಕ್ಕ ಇಜಿನ ಹನಿ ಇತ್ತನ ಮೇಪಲ್ ಸಿರಪ್ ಇತ್ತನ ಚಾಕ್ಲೇಟ್ ಸಿರಪ್ ಇತ್ತನ ಕ್ಯಾರಮಲ್ ಸಿರಪ್ ಇತ್ತನ ಅವಲ ನಿಕಲ ಖುಷಿ ಓ ಉಂಡು ಅವೈಲೇಬಲ್ ಉಂಡು ಅವು ನಿಕಲ್ ಟಾಪಿಂಗ್ ಆ್ಯಸ್ ಅ ಟಾಪಿಂಗ್ ಯೂಸ್ ಮಲ್ಪೋಲಿ ಪಾರ್ಜಿಡಲ ಐತ ಟೇಸ್ಟ್ ಆಸಮೇ ಒಪ್ಕೊಂಡು ಡೆಫಿನೆಟ್ಲಿ ಟ್ರೈ ಮಲ್ದದ್ದು ತುಲೆ ಹೆಚ್ಚ ಪಾತ್ರ ಅಂದೆ ರೆಸಿಪಿ ಸ್ಟಾರ್ಟ್ ಮಾಡ್ಬೋದ. ಫ್ರೆಂಡ್ಸ್ ಒಂದು ರೆಸಿಪಿಗೂ ಓಡಾಪಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬರುತ್ತೆ ನಿಕ್ಕೂ ಆಗ್ತದೆ ಚೆಕ್ ಮಲ್ಪುಲೆ ನಿಕ್ಕಿ ನಾನು ಬಟರ್ಗೆ ತೊಂದೆ ನಮ್ಮ ನಿಕ್ ಬಟರನ್ನು ಮೆಲ್ಟ್ ಮಲ್ಪರಂಡು ಒಂದು ಸುರು ಮಲ್ತು ಗೆತ್ತನ್ವ ದಾಯಕ್ ಪಂಡ ಇನಿಕ್ ನಮ್ಮ ಬ್ಯಾಟರ್ ಎಪ್ಪ ರೆಡಿ ಹಾಕೊಂಡು ಒಂದು ಆದಾಗ ಚೊಪ್ಪೆ ಹಾಕೊಂಡು ಐಕ್ ಪಾಡ್ರೆ ಹತ್ರ ಬಟರನ್ನು ನಮಕ್ ಬ್ರೌನ್ ಅಂತ ಬ್ರೌನ್ ಕಲರ್ ಮಲ್ಪರಂಡು ಬ್ರೌನ್ ಆರ್ ದುಂಬೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ಇನ್ನಿಕ್ಕ ಅಂಚಿನ ದೀದ್ ಬಟರ್ ಆಟೋಮ್ಯಾಟಿಕ್ ಬ್ರೌನ್ ಕಲರ್ ಹಾಕೊಂಡು ನಮ್ಮ ಮೈದಾದ ಇನ್ನೆಲ್ಲ ಕಚ್ರ ಇತ್ತಂಡ ಅವು ಇಂಚ ಸೀಫ್ ಮಲ್ತಾನೆ ನಮ್ಮ ಅವು ಸಪ್ರೇಟ್ ಹಾಕೊಂಡು ಐಕತ್ರ ನಮ್ಮ ಮೈದಾ ನೀಪಲ ಸಿಫ್ಟ್ ಮಲ್ತದಿತ್ತು ನೋಡು ಅವು ಮೈದಾನು ಸಿಫ್ಟ್ ಮಲ್ತದ ನಮ್ಮ ಸಪ್ರೇಟ್ ದಿಕ್ಕ ಬೊಕೊಂಜಿ ಬೇತೆ ಒಂಜಿ ವೆಸಲ್ಗೆ ತಂದು ಐಕ್ ನಮ್ಮ ತೆತ್ತಿ ಪುಡಪುಗ ನೆಕ್ ತೆತ್ತಿ ಈತು ಬೋರ್ಡ್ ಹಾಪುಂಡು ಫ್ರೆಂಡ್ಸ್ ಇನ್ನಿಗೆ ತೆತ್ತಿದಾನೆ ನೆಟ್ಟು ಟೇಸ್ಟ್ ಉಪ್ಪುಂಡು ತೆತ್ತಿ ಲಾಯ್ಕ್ ಬೀಟ್ ಮಲ್ತಿಗೆ ಎತ್ತೊಂದ್ಲೆ ಐಟ್ ಬೊಕ್ಕ ಐಕ್ ನಮ್ಮ ಸಕ್ಕರೆ ಪಾಡ್ಗ ಸಕ್ಕರೆಲ್ಲ ಲೈಕ್ ಬೀಟ್ ಮಲ್ತಿಗೆ ಎತ್ತೋನ್ಗ ಐಟ್ ಬೊಕ್ಕ ಐಕ್ ನಮ್ಮ ಪೇರ್ ಪಾಡ್ಗ ಪೇರ್ ಒಂದು ಬೆಚ್ಚ ಚಪ್ಪೆ ಆಯ್ತಿನ ಪೇರ್ ನೆಕ್ ಬೀಟರ್ಡ್ वो ಕೇಕ್ ನಮ್ಮ ವೈಟ್ ಬೀಟ್ ಮಲ್ಪ ಐಟ್ ಬೀಟ್ ಮಲ್ಪರದೆಲ್ಲ ಅಗತ್ಯ ಇಜ್ಜಿ ನಮ್ಮ ನಾರ್ಮಲ್ ಎಗ್ ಬೀಟ್ ಮಲ್ಪ ನೋಡಿ ಜಿಂಜ ಸ್ಪೂನ್ ಹಾಕೊಂಡು ಐಟ್ ನಮ್ಮ ಬೀಟ್ ಮಲ್ತು ಗೆತ್ತನ್ಗ ಬೊಕ್ಕ ಮೈದಾಗ ನಮ್ಮ ಒಂತ ಗುರಿ ಮಲ್ತದ ಐಕ್ ನಮ್ಮ ನಮ್ಮ ಎಗ್ದ ಮಿಕ್ಸ್ಚರ್ ಮಲ್ದ ಅವು ನಮ್ಮ ನಿಕ್ ಪಾಡ್ದು ಅವೇನು ಲಾಯ್ಕ್ ಮಿಕ್ಸ್ ಮಲ್ಪುಲೆ ಒಂಜಿ ಲೆಕ್ಕ ನೀರು ದೋಸೆದ ಲೆಕ್ಕ ಒಂಜೇ ಲೆಕ್ಕ ಆವಡೊಂದು ಫುಲ್ ಬ್ಯಾಟರ್ ಒಂತ ಪಾಡ್ದಲ ಮಿಕ್ಸ್ ಮಲ್ಪೋಲಿ ಹೊರನೆ ಪಾಡ್ದಲ ಮಿಕ್ಸ್ ಮಲ್ಪೋಲಿ ನಿಕ್ ಬಟರ್ वो ಚಪ್ಪೆ ಆಯ್ತು ನಮ್ಮ ಚಪ್ಪೆ ರೆದಿತ ಅವೇನ್ ಪಾಡ್ದು ಲೈಕ್ ವಿಸ್ಕ್ ಮಲ್ಪುತ್ತಿತ್ತಂಗ ಇಂಗೊಂತ ದಪ್ಪ ತೋಜೊಂದುಂಡು ಐಕತ್ತನೇನು ಕೊಡೊಂಜಿ ಒಂಜಿ ಕಪ್ ಪೇರ್ ಪಾಡೊಂದಿಲ್ಲ ಬೊಕ್ಕ ಒಂದೇನು ಬ್ಯಾಟರ್ನು ನಮ್ಮ ಫ್ರಿಡ್ಜ್ ಇಡ್ದೀಕ ಒಂಜಿ 30 ಮಿನಿಟ್ ಫ್ರಿಡ್ಜ್ ಇಡ್ದಿ ಒಡಾಪುಂಡು ಇತ್ತೆ ನಮ್ಮ ಬ್ಯಾಟರ್ ಒಂತ ತಿಕ್ ಕನ್ಸಿಸ್ಟೆನ್ಸಿ ಆಂಡ್
ಯಾನಿಕ್ ನಾನ್ ಸ್ಟಿಕ್ ಗೆತ್ತೊಂದೆ ಬಟರನ್ನು ಮೆಲ್ಟ್ ಬಲ್ತದೆತ್ತೊಂದೆ ಬಟರನ್ನು ಲಾಯ್ಕಡ್ ವರ ನಮ್ಮ ಪ್ಯಾನ್ಗೆ ಬ್ರಷ್ ಮಲ್ಪುಗ ಬೊಕ್ಕ ಇಂಚ ನೀರು ದೋಸೆಗೆ ನಮ್ಮ ಪಾಡುವ ಬ್ಯಾಟರ್ ಅಂಚೆನೆ ಸೇಮ್ ನೆಕ್ಕಲ ನಮ್ಮ ಪ್ಯಾನ್ ತಿರ್ಗಾದ ನಮ್ಮ ಒಂದು ಬ್ಯಾಟರ್ ಪಾಡಗ ನೆತ್ತ ಫ್ಲೇಮ್ ಫ್ರೆಂಡ್ಸ್ ಮೀಡಿಯಮ್ ಟು ಸ್ಲೋ ದೀಲೆ ಪಲ ನಮ್ಮ ಒಂದು ಪಾಡ್ನಾಗ ಐಕ್ ಬಬಲ್ಸ್ ಬರ್ಪುಂಡು ಬೊಕ್ಕ ಒಂದಂತ ಸೈಡ್ ಲಕ್ಕ ತುಲೆ ತಿರ್ತಿರ್ದು ಬ್ರೌನ್ ಆಡು ನಿಖಲಿಗ ಒಂದು ಕ್ರಿಸ್ಪಿ ಬೊಡ್ಡ ನಾನು ಅಂತ ಹೊರ್ತು ದಿಯೋಡ್ ಹಾಕೊಂಡು ಕ್ರಿಸ್ಪಿಲ ಲಾಯ್ಕ್ ಹಾಕೊಂಡು ಸಾಫ್ಟ್ಲ ಲಾಯ್ಕ್ ಹಾಕೊಂಡು ರೆಡ್ಲ ಸ್ಟೈಲ್ ನಿಗುಲು ಮಲ್ತು ತೋಲಿ ನಿಗಲಿಗೂ ಸೂಟ್ ಹಾಪು ನಿಗುಲು ಅಂಚ ಮಲ್ಪೊಲಿ ಕುಡೊಂಜಿ ಸೈಡ್ಲ ರೆಡ್ ಸೈಡ್ಲ ಒಂಜಿ ಮಿನಿಟ್ ದಿಯೋಡ್ ಹಾಕೊಂಡು 1 ಮಿನಿಟ್ ಆಯ್ಬೊಕ್ಕ ನಮ್ಮ ಸರ್ವ್ ಮಲ್ಪರೆ ಪ್ಯಾನ್ ಕೇಕ್ ರೆಡಿ. ನೆತ್ತ ಟಾಪಿಂಗ್ ಫ್ರೆಂಡ್ಸ್ ಇಂಗ್ಲೆಂಡ್ ಹಸ್ಬೆಂಡ್ಗ್ಲ ನೆತ್ತ ಮಿತ್ತ ಬಟರ್ ಹನಿ ಬೊಕ ಲೆಮನ್ ಸ್ಕ್ವೀಸ್ ಮಲ್ಪುವ ಇಂಗೆ ಇಂಚ ಲೈಕ್ ಹಾಪುಂಡು ಜೋಕ್ಲೆಗ್ ಐತ ಮಿತ್ತ ಸಿರಪ್ಸ್ ಲೈಕ್ ಹಾಪುಂಡು ಚಾಕ್ಲೇಟ್ ಸಿರಪ್ ಇಜಿನ ಓಲ ಸಿರಪ್ ಓ ಯಾನೆತ್ತ ಸ್ಟಾರ್ಟಿಂಗ್ ಪಂಡ ಓಲ ಸಿರಪ್ ನಿಕ್ ಯೂಸ್ ಮಲ್ಪೊಲಿ ಪ್ಯಾನ್ ಕೇಕ್ ನಿಕಲ್ನ ಡಿಲಿಷಿಯಸ್ ಪ್ಯಾನ್ ಕೇಕ್ ರೆಡಿ ಉಂಡು ತಿನ್ನರೆಗ ಹತ್ರ ಡೆಫಿನೆಟ್ಲಿ ಟ್ರೈ ಮಲ್ತಿತ್ತುಲೆ ಒಂದು ರೆಸಿಪಿ ಆ್ಯಕ್ಚುಲಿ ಒಂಜಿ ಆಸ್ಟ್ರೇಲಿಯನ್ ಕುಕ್ ಉಲ್ಲೇರ ಗ್ಯಾರಿ ಪಂಡದ ಒಂದು ರೆಸಿಪಿ ಅನ್ವರ ಆರ್ ಮಲ್ತಿನೋದು ಊದಿತ್ತೆ ಮಾಸ್ಟರ್ ಶೆಫ್ ಆಸ್ಟ್ರೇಲಿಯಾಡ್ ಒಂದು ಆರ್ನ ಇನ್ಸ್ಪೈರ್ಡ್ ರೆಸಿಪಿ ಆ್ಯಂಡ್ ಐಡ್ಬೊಕಾನ್ ಏಪಲ ಇಲ್ಲಾಡ್ ಮಲ್ಪುವೆ ನಿಕುಲ ಟ್ರೈ ಮಲ್ತಿತ್ತುಲೆ ನಿಕುಲೆ ಖಂಡಿತ ಇಷ್ಟ ಇನ್ನ ವಿಡಿಯೋ ಮೂಲೆ ಎಂಡ್ ಮಲ್ಪುವೆ ಐ ಹೋಪ್ ನಿಕುಲೊಂದು ರೆಸಿಪಿ ಟ್ರೈ ಮಲ್ತಿದ್ದು ಬರ್ ಹ್ಯಾಪಿ ಈಟಿಂಗ್ ಫ್ರಮ್ ನಮ್ಮ ನಿಲಯ ರೆಸಿಪಿ ಇಷ್ಟ ಅಂಡ ಚಾನಲ್ ಇಷ್ಟ ಅಂಡ ಇಂಗೆ ಖಂಡಿತ ಸಪೋರ್ಟ್ ಮಲ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Bye.